ಈ ಪ್ರಹಸನದಲ್ಲಿ ಬರುವ ಎಲ್ಲಾ ಪಾತ್ರಗಳು ನಾಚಿಕೆಟ್ಟಿ ಪಾತ್ರವಾಗಿದ್ದು ಯಾರ ಮನನೋಯಿಸುವುದಕ್ಕಲ್ಲ, ಕೇವಲ ಕಾಲ್ಪನಿಕವಾಗಿದ್ದು ಪ್ರಾಣಿ, ಪಕ್ಕಿ, ಪಿಜಿನು, ಪುರಿ ಪಾತ್ರಗಳಿಗೆ ಯಾವುದೇ ಮುಖಲಿಲ್ಲ. ಒಂದು ವೇಳೆ ತಮಗೆ ಊರಿನಡೆ ಉಪ್ಪುದಿಲಕ್ಕಾದರೆ ನಮ್ಮನ್ನು ಪಿದಯ ಕರೆದು ನೇರಲು ಅವಕಾಶವಿದೆ. ಈ ಕಾರ್ಯಕ್ರಮದಲ್ಲಿ ನಿಮಗೆ ಏನಾದರೂ ಬಂಜೂರಿ ಅಥವಾ ಲೋಪದೋಷ ಇದ್ದರೆ ನಾವು ಯಾವುದೇ ಕಾರ್ಯಕ್ರಮವಿಲ್ಲದೆ ಗ್ರೀನ್ ರೂಮಲ್ಲಿ ಇವತ್ತು ನೆಗರ್ತಾ ಇದ್ದೇವೆ. ನಮಗೆ ಒಳಗೆ ಬಂದು ನಾಡಿದ ಗಡೆ ನೆರಡೆಯನ್ನು ನೆರಬಹುದು. ಸಂದರ್ಶಕರ ಸಮಯ ಮಧ್ಯಾಹ್ನ, ಸಮಯ 1 ಗಂಟೆ. ಗಂಗಸರದ ಕಮ್ಮೆರ ಬರಂದುಂಡು ಎನ್ನ ದೋಸ್ತರು ಬರಂದಿಲ್ಲರೇ. ಕುಡಿ ಕುಡಿ ಪೋಯ್, ಕುಡಿ ಕುಡಿ ಪೋಯ್, ಪತ್ತೊಂದು ಪೋ, ಕುಡಿ ಕುಡಿ ಅಯ್ಯೋ ಬಾರಿಕು ಸೇಡುವೆ ಬರ್ತಾರದವೆ ಪಾಪ ತಾಳ್ವೆ ಕೋಡೆ ಬರನಿಂದಾನೆ ಕೋಡೆ ಕೋಡ್ದಟ್ಟತ್ತವೆ ಅಂತ ಕೋಡೆ ಕೋಡ್ದಟ್ಟದ ಅವಳು ರೈಡ್ ಆತಿನತ್ತವೆ. ಓ ದ್ಯಾವ ಒಂಜಿ ಅಲ್ಪರ್ದು ಬಲ್ತದೆ ಹುಸೇನ್ ಬೋಲ್ಟ್ ಇದ್ದೇನೋ ಆಡ್ದಿಲ್ಲ ಫಾಸ್ಟ್ ಬಲ್ತದೆ. ಹುಸೇನ್ ಬೋಲ್ಟ್ ನ ಕಾರ್ಕ್ ದಾನೆ ಆತೀನಿ ಅವು ಗ್ಯಾರೇಜ್ ಅಲ್ಪ ಬಲ್ಪುನಾಗ ಹುಸೇನ್ ಹಾಕನ ಬೋಲ್ಟ್ ಕಾಣ್ತಿದ್ದೀನಿ. ಅತ್ತು ಕೋಡ್ದಾಟ ಹೋಯ್ಜಾರ ಓಡೆ ಕೋಡ್ದಾಟ ಹೋಪಿನಿ ಈ ಹುಸೇನ್ ಬೋಲ್ಟ್ ಬತ್ತೊಂದು ಕೋಡ್ದಾಟ ಹೋಯಾರಪ್ಪನ ತಿಗಲ್ದಾಟ ಮೇನ ಈ ಮರಳಡೆ ಕಾರ್ಗೆ ನಾಲರ ಕಟ್ಟ ಬಿಡುದು ಈ ಚಟ್ಟೊಂಡು ಬತ್ತೊಂದು ಹಂಗೆ ಕೋಡ್ದಾಟ ಎಂಚ ಹೋಪಿ ಮಲ್ಲಿಜಿ ಬತ್ತಾರತವ ಕೋಡೆಡ್ದು ದಾಲೆಜಿ ಮೇ ಗಂಗಾ ಗತಿಜಲ್ನ ಕಾತುಂಡು ಕೋಡೆಡ್ದು ಬಯ್ಯ ಮುಟ ಸೋಡನಿ ಪಂಡ ನಿಕ್ಕಲ್ ಕೊಡ್ತಿನ ಸೋಡ ಉಂಡತ ಅವೇನೇ ಬರ್ದು ಜೈದಿನಿ ಮೇ ದಾಲ ಕಂದಿಜರ ಓಡಿ ಕಣಬಿನಿ ಡಾಕ್ಟರ್ ಬಂತೀರು ಲಿವರ್ ಬೋತನಿಗೆ ಐಕೆ ಕೂಡ್ದ ಲಿವರ್ ಕಂದ ಕಿಡ್ನಿಲ ಬೋತನಿಗೆ ಐತೆ ಕೋರಿದ ಕಿಡ್ನಿ ಹೋಲ್ ನಾಡು ಮಾರೆ ಇಲ್ಲ ಕಿಡ್ನಿ ನಾಡ ನಾಡೋಲಿ ಮಿತ್ತು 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 ದಾಲ ಕೊರ್ಲಮೆ ಪರಿಯಾರೆ ಎಂದಮೆ ಕೊರ್ಮೆ ಒಂದು ಮಾಲ್ನ ಪರ್ಪನೆಡ್ದು ಮುದಾಯ ಹಾಕಿನಿ ದೇವಂಡ ಪರಿಬಕ್ಕ ಎಂಕ ಹಾಕರೆ ಬಲ್ಯತ ಮರ್ದು ಕೊಡ್ತಾನ ಮಾರ ಗಂಧಬಾಡು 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 ಸರಿಕಾಪುನ್ ಆಗ ಮುರಲ್ ಅಂಚನೆ ಆತನು ಬಾಯಿಗೆ ಬಾಡು ಬಾಯಿಗೆ ಬಾಯಿಗೆ ಒಪ್ಪ ದೇವ ಅಲ್ಲ ಯಾನ್ ಪಂಡಜ ಆಗ ಗಂಧಬಾಡ್ನ ಸರಿಯಾಪುನು ಒಂದು ಮುರಲ್ಲ ಇಂಚನೆ ಆತನೇ ಆಗ ನಿನ್ನ ಕರ್ಮ ಹೊಸ ಆತೀರಿ ಪೋರೆಲಿಯಾ ಸುರುಟು ಸೋಡ ಬರ್ನತ ಪಕ್ಕ ಮಾಲ್ ಬರ್ನತ ಅಂಚಲ ಸೋಡಲ ಮಾಲ್ನ ಮಿಕ್ಸ್ ಆರೆ ತೆರಡಿದೆ ನಾನು ಅನ್ಯಂಶ ಧರ್ಮಗ ಪುರ್ಸದ ವೇಸ್ಟ್ ನಾನು ಈ ಮರ್ಲಡು ಯಾನ್ ಒಂಚೆಂಡು ಮಲ್ಲಿಗೆ ಏನಿದೆ ಮಾರೆ ಆಯ್ ಉಸಾರ ಅವಡುಂದ ಅತ್ತಾಯನ ಪೂನೋಕು ನಿಕ್ಲೆ ಮರಲ ಮಾರ ನರ್ಸಂದಾಯಲೆತ್ತೀನಿ ಆರ್ ನನ್ನ ಪತ್ತನ್ ಮನ್ನಾಡ 3 ಜನಕ್ಕೆ ಪಾಠೆ ಬಿಡು ಪೂಜಾರು ನಿಕ್ ಒರೆಗೆ ಪಾಠೆ ಬಿಡು ಬೇರ ಎರೆಗ್ಲ ಗಂಗಸರ ಪಾಠೆ ಬಿಡು ಪೂಜಾರು ಅಲ್ಲ ಬತ್ತೆ ಕೊರೋನಾ ಕೊರೋನಾ ಅಂಚಿನ ಮಲ್ಲ ಸೀಕಿ ಇಜ್ಜ ಬೆಂಕ್ ಅಂಚಿನ ಮಲ್ಲ ಸೀಕಿ ಇಜ್ಜಿ ಬನ್ನತ ತೆಮ್ಮ ತೆಮ್ಮ ಟಿಬಿ ಟಿಬಿ ಅಂಚಿನ ದಾಳ ಇಜ್ಜಪ್ಪ ಫೈಲ್ಸ್ ಫೈಲ್ಸ್ ಓ ರಾಮ ಎಂಚಿನ ತಲಬೇನ ಸೀತ ಜ್ವರ ಎಂಚಿನ ಪುರ ಬಾತಿರುವರೆ ನಿಕುಲು ಮಲ್ಲೆಟಿದ್ದೇನೆ ಎಲ್ಲೆಟ್ ಕಂತ ಬುಡಿಯರಪ್ಪ ಮಕ್ಕಳು ಮಾರಿಲು ಅತ್ಯ ಏರ್ಸಿಪ ನನ್ನ ಪುಣ್ಯ ಏರ್ಸ ದಾದಮ್ಮೆ ಆಸ್ಪತ್ರೆ ಒಂಜರ ತಿಂಗಳು ದಿಂಚಿ ನೆಗರ ಒಂದುಲ್ಲ ಏರ್ಸ್ ಬನ್ನದಾಯ ಕಲ್ಕೂರಿಯ ಕೋಡೆ ಅರ್ನಲ ಎನ್ನಲ ಕೈ ಕೈ ತಾಗದನು ನಂಬೆ ಕೈ ಕೈ ತಾಗನ ಏರ್ಸ್ ಬಾರ ಪುಜಿಮೆ ಇನ್ನ ಮಂಡೆ ಒಂಜಿ ಬಾಡೋಡು ಇತ್ತ ಮಂಡೆ ಬಾಂಡ ಕೇಸ್ ಬರ್ಪುಡ ఆయన గుర్తు నూకి అంచి ಈ ದಾದ ಪನ್ ಪಂದೆಂಗೆ ನಿಘಂಟು ಗೊತ್ತು ಮೇನ ಆರೋಗ್ಯ ಇಲಾಖೆಗೆ ಕಡಪುರೋಡು ಮೇನ ಹಾವಾಡಿ ಇರು ಕುಲ್ಲೆ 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 ಕುಲ್ಲು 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 ಸಿ ನಿಕ್ಕಲು ಪರ್ದೆ ಬೈದರೆ ಇರೇ ಓಡಿತನ
ನಿಕ್ಲ ನಾನು ಏಸಲ್ಲ ಬಂತೆ ಯಾನೆ ಕೊರ್ಪೆ ಅಂದು ಎಂಗಳ ಪಕ್ಕಡೆ ಕಾಸು ಖರ್ಚು ಬಂದು ಬರ್ನಿ ಆ ಪೊಂಜು ಕುರ್ತುಗೆ ಅವ್ವಿ ಯಾನ್ ಕೊರ್ತೆ ಬನ್ನಿ ದಾದಾ ದಾದಾ. ಕಂಪ್ಲೇಂಟ್ ಕೊಡ್ತೆ ಬನ್ನಿ ಅವು ಧರ್ಮ ಕಾಂಡಲ ಬರ್ಚಿ ಮಾರ ಈ ನಮ್ನೆ ಪರ್ದು ಬೈದಾರತ ಅಲ್ಪ ವಾಚ್ಮ್ಯಾನ್ ದಾಲ ಕೇಂಡಿದೇನಾ ಏಂಡೆ ಆಗಲ್ಲ ಕೊಡ್ದು ಬತ್ತ ನೀನೇನು ವಾಟ್ರ್ ಅದೇ ದಾನ ನಿಗುಲ್ ಬೈದಿದ್ದಾನೆ ಹೆಂಗು ಬೈದಿನಿ ಹೆಂಗ ದೋಸ್ತಿನ ತೀಯಾರ ಹಾ. ಆಯ್ನ ಇನ್ನು ಬರ್ತಡೆ ಪುಟಿದಿನ ದಿನ ಅಂದಗೆ ಅದೇ ಬರ್ತ್ಡೇ ನಿಗುಲು ಹೌದದೇ ತಡಬೆ ದಕ್ಕಿನಿ ಅವ್ ಬರ್ಚಿ ಅವ್ ಡಿಸ್ಟರ್ಬ್ ಆಪು ನೀ ಅತ್ತಿ ಬರ್ತ್ಡೇ ನಿಗುಲ್ ಮಲ್ಪೆರೆ ನಿಗುಲ್ ಹೋಮ್ ಸ್ಟೇಗೆ ಬೈದಿನ ಅತ್ತು ಹಾಸ್ಪಿಟಲ್ಗೆ ಬೈದಿನಿ ಅತ್ತಿ ಇಂದು ಏ ಮೂಲ ನೆಗರ್ ಒಂದುಂಡು ನಿಗುಲ್ ಉಡ ఆయన ಬರ್ತ್ಡೇ ಮನ್ಪೆರೆ ಬೈದಾರತ್ತೆ ಅಂಚಲ ನಿಗ್ಲಿ ಬರ್ತ್ಡೇ ಮನ್ಪೊಡಿತ್ತನ ಅಂಡ ಆಯ್ ಡಿಸ್ಚಾರ್ಜ್ ಅದೆಲ್ಲ ಪಿದೆ ಪೊಪ್ಪೆತಿ ಅಪ್ಪ ಮಲ್ಪಲೆ ಆಪುಜಿ ಸ್ಟೇಜ್ ಆಯ್ಬೋಕ ಎಂಕಲ ಸಂಗೋಡು ಒಂದು ತೀರ್ಮಾನ ಆತಂದ್ರೆ ಮೇನ ಬರ್ತಡೆ ಮೂಲೆ ಮನ್ಪೊಡ್ಗೆ ದಾಬಂಡ ಮೇನ ಅಡೇ ದಿನ ಬದುಕೊಂಡು ಬಂದು ಅತ್ತಿ ನಿಗ್ಲೆ ಗುಡ್ತೇರ್ ನಗ್ಲೆಗ್ಲ ಸಂಗೊಂಡ ಸಂಗೊಂಡು ಬಗ ಇತ ಏತ್ ಮೆಂಬರ್ ಉಲ್ಲೆ ರೈಟ್ ಇಟ್ಟು ಮುಜೇ ಜನ ಏರಿ ಯಾನ್ ಅಧ್ಯಕ್ಷೆ ಇಮ್ಮೆ ಉಪಾಧ್ಯಕ್ಷೆ ಆಯ ಕೋಸಾಧಿಕಾರ కోసాధికారిన పిత్త కోసం మురాన్య పోతున్నా అంతేను ఒక బాకిత కోస సరిండు బన్ పేరే ಗೊತ್ತು ಯಬ್ಬಾ ಸರಿ ಉಂಡಪ್ಪ ಎಂಚ ನಾನೇ ಸರಿ ಪಂದ ನೈಟ್ ಡ್ಯೂಟಿ ಮನ್ಪುನಿ ಆನತ್ತ ಒಂದು ನಿಶ್ಶಬ್ದ ರಾತ್ರಿಲಿ ನಾವು ಆಡಿದ ಮಾತು ಹಸಿಯಾಗಿದೆ. ದಾದ ಗೋಡೆ ರಾತ್ರಿ ಟೆಂಡೂಲ್ಕರ್ ಬತ್ತಿದ್ದೇನೆ ಓ ನಿಶಬ್ದ ನಿನ್ನ ರಡೇ ದಿನ ಶಬ್ದ ಉಂಟುಂಡವ ಮೇರ ರಾತ್ರಿ ಡ್ಯೂಟಿ ಇದ್ರೆ ಅಟ್ಟೆ ಆಗ್ಬಿಡು ದನ್ನಿ ದನ್ನಿ ಯಾಲ ಆರ್ಲ ರಾತ್ರಿ ಗೊಬ್ಬುನು ಅಂಜಿನ ಇಸ್ಪಿಟ್ ಉಲಾಪಿದಾಯ್ ಯಕ್ಕ ರಾಜ ರಾಣಿ ನನ್ನ ಕೈಯೊಳಗೆ ಇಡಿ ಮಾತ್ರ ನಿನ್ನ ಬಾಯೊಳಗೆ ಅಂದರ್ ಬಾರ್ ಅಂದರ್ ಬಾರ್ ಅಂದರ್ ಬಾರ್ ಅಂದರ್ ಬಾರ್ ಹಾ ದನೆ ಇಲ್ಲೇ ಭಾರತನ ವಿಷಯ ಅತ್ತೆ ತಾನೆ ನಿಗುಲ್ ಬೈದಿಂದಾನೆ ಬರ್ತಾರೆ ಮಲ್ಪರೆ ಅತ್ತೆ ಎಂದೆ ನಿಗುಲೆ ಅವೆಂಚಿನಿ ಬರ್ತಾರೆ ಮಲ್ಪೊಡ್ಚ ನಿಗುಲು ಎಂತ ಬೈದಾರತ ಇವೆ ವಾ ಗಲೇಜಿ ದಕ್ಕುಲು ಮಾರ ಪರ್ದು ಪುರ ಬರ್ಪಿನಿ ಗಲೇಜಿ ದಕ್ಕುಲು ಅತ್ತೆ ಬರ್ತಾರೆ ಎಂತ ಬೈದಾರತ ಬರ್ತಾರೆ ಮನ್ಪುಲೆ ಓ ನಿಕ್ಲೆ ಮಂಡೆ ಸಾಮಜ್ಜ ಮಾರ ಏರಾನ ಬರ್ತ್ಡೇ ಕೇಕ್ ಕನ್ಪೇರು ನಿಕ್ಲು ಚಿಪ್ಸ್ ಬತ್ತಂಬ ಬೈದಾರತೆ ನಮ್ಮ ದನಿನ ಫ್ಯಾಕ್ಟರಿಯೇ ಚಿಪ್ಸ್ ಆರು ಪಂತೇರು ಎಲ್ಲೇ ಇರು ಎಂತದೇ ಇರು ನೀನು ಎಂದೆಂದಿಗೂ ಚಿಪ್ಸೇ ಆಗಿರು ಅಣ್ಣ ಈ ಸತ್ರಿ ಚಿಪ್ಸ್ ಮಾತ್ರ ಟಿಪ್ಸ್ ದಾಲ ದಿಗದಿ ಅವು ಈ ಸತಿ ಬಂದತ್ತು 3 ವರ್ಷ ಅಂತ ಹಾಲದಿಗದು ಕ್ಯಾನ್ಲಿದಾಲಜ್ಜ ಉಂಡು ಕ್ಯಾನ್ಲುಂಡು ನಮ್ಮ ಉಳ್ಳಾಟ ರಡ್ಡು ಕ್ಯಾನ್ಲಿಂಡು ನಮ್ಮೆ ಒಂದು ಕೆಂಪುದ ತೋರದೇರೆಗೆ ಮೆ ಕ್ಯಾನ್ಲಿ ಇನ್ನು ಸಪುರದ ಬೊಲ್ದುದ ಮೂಲ ಬರ್ತಿದೆ ಇನ್ನು ಆಯನ ಇಲ್ಲಡೆಗೆ ಹೌದೇ ಇಲ್ಲಡೆ ಆಯೆ ಒಂಜೆರ ತಿಂಗಳು ದಿಂಚಿ ಮೂಲೆ ನೆಗರೊಂದುಲ್ಲೆತ ಇಲ್ಲಡೆ ಏರ್ಲೆಜ್ಜಿ ಅವ್ಳು ಕರೆಂಟ್ ಲೆಜ್ಜಿ ಅಂಜ ಯಾನೆ ತೆಕ್ಕೋನ್ ಪೊತ್ತವನ್ ಅಂದ ಆಮೆ ಓ ಕುರ್ಚೆಲ ನಕಲ ಪರ್ದು ಬತ್ತದು ಒಟಾರ ಪಂಚಿ ಮಲ್ಪಚ್ಚಿ ಅಕಲ್ ನೋಬಲ್ ಕೊರ್ಪೇರು ನೋಬಲ್ ಕೊರ್ರೆ ಚಾನ್ಸ್ ಹೆಜ್ಜಿ ಮೂಲು ಎಂಗುಲು ಯಾಕಡೆ ಹೈಜಾಕ್ ಮಂತ ಏ ಅವು ಒಂಜಾತ ನನ್ನೆಲ್ಲ ರಡ್ಡು ಉಪ್ಪೋಡವಲು ಮೂಲು ಅಲ್ಲ ನಾಕುಲು ನಾಡ್ನ ಅಕಲಿ ಸಲ ರಟ್ಟು ನಾಲ ಅಜಿ ನೋಬಲ್ ಇಜ್ಜಿ ದರ್ಪು ದರ್ಪು ಕ್ವಾಟ್ರ್ ಹತ್ತವು ಚಿಪ್ಸ್ ದರ್ಪ ದರ್ಪು ದರ್ಪು ಬಾಯ್ಡು ಪುಡಪು ಪತ್ತೆ ಬದ್ದಾಡು ನಗುತ್ತಾ ನಗುತ್ತಾ ಬಾಳು ನೀನು ರಡ್ಡೆ ದಿವಸ ಬಾಳಿನ ದೀಪ ನಿನ್ನ ನಗು ಅವನೆಂತಿ ಕೈಯಲ್ಲಿ ನಿನ್ನ ಮಗು ಬಾಲು ಇಂಚು ಬಲ ಹೌದಾನ ಎನ್ನ ಬುಡಿದಿನ ಬಾಲ ನಿನ್ನ ಕೈಟು ಈ ಮೂಲ ಪುಡಿ ಮಾರ ಇನ್ನ ಬಡಿ ಜೋಕ್ಲ ನಾತು ಪೊರ್ಲೂರು ಸಾಂಗ್ ಒಂದು ನಿಜವಾದ ದೋಸ್ತಿ ಬಂಡ ಈ ನಿಕ್ಕುಲು ದೋಸ್ತಿ ಬಂಡ ಏತು ಸತ್ಯ ನಾನು ತೂವರ ಬೈದರ್ ಆಂಡ ಎನ್ನ ಬುಡಿದಿ ಒಂಜಿ ಸತ್ಯ ತೂವರ ಬೈದರ್ ಅಲ್ಲಗಿತ್ತೆ ಅನ್ನು ಯಾನೊಂಜಿ ವಾಸ ಹೋಲುದೈ ಮೊಬೈಲ್ ಸ್ವಿಚ್ ಆಪು ಇಲ್ಲ ನಿನ್ನ ಬಡಿದಿಗೆ ಫೋನ್ ಬರತ್ತ ನಿನ್ನ ಬಡಿದ ನಂಬರ್ 12 9845623496 ಆತ 97 96 ಅಲ್ಲ ರಟ್ಟು ಸಿಮ್ ಉಂಡು ಓ ದೇವ ಒಂಜಿ ಮೊಬೈಲ್ ರಟ್ಟು ಸಿಮ್ಮ ಒಂಜಿ ನಿಮಿಷ ಮತ್ತೆ ಮತ್ತೆ ಅಂದೆ ಹ್ಯಾಂಗ್ ಆತನ್ ಈ ಹ್ಯಾಂಗ್ ಆತಾಗೆ ಹಲೋ ಚಂಚಲ ಯಾನ್ಲ ಉಲ್ಲೆ ಬನ್ನಿ ಯಾನ್ಲ ಉಲ್ಲೆ ಸೆಕೆಂಡ್ ಸಿಮ್ಮುಲ ಮೂಲೆ ಉಂಡು ಚಂಚಲ ಚಂಚಲ ಆಯಂಚನಿಲ್ಲ ಆ ತರೆ ದಿನ ಸಿಮ್ಮು ಬಾತಿರ್ನಿಗೆ ವಾರಿಜ
ಬಾರಿ ಜಾತು ಚಂಚಲ ಎನ್ನ ಬುಡದ ಪುದಾರ್ ಸರಿ ನೆನಪುಂಡು ಮಾರಲಿ ಇಂದದೆ ಓ ಚಂಚಲ ಈ ಜನ ಎನ್ನ ಬಾಲ್ ಕಂಚಲ ಆತನು ಕಂಚಲ ಬಂಚ ಅವ್ ಕೈಪೆತಿ ಈ ಅನನ್ ವರಾನೆಲ್ಲ ತೂರ ಬೈನದೆ ನೀ ನನ್ನ ದೋಸ್ತಕ್ಲಾಂಡಲ ಅವು ತೂರ ಬೈದೇರು ಮತ್ತು ನನಗೆ ನನ್ನ ಮೇಲೆ ತುಲ ಜಾಗ್ರತೆ ನಾಯಿ ಆಸ್ಪತ್ರೆ ಪತ್ರ ಜಾಗ್ರತೆ ನಾಯಿ ಪೂರ ಆಸ್ಪತ್ರೆ ಇಡ್ಬಿಡು ಪೂಜಾರಿ ಮಗ ನಿಕ್ಲೆ ಮುಡ್ತೀರ್ ಈನ ಎಂತುವರೆ ಅದೇ ನನ್ನ ಮೇಲೆ ಪತ್ರ ಜಾಗ್ರತೆ ನಾಯಿ ಫೋನ್ ಹೇಳದೆ ಹೌದಾನೆ ನಿನ್ನೆ ಕಟ್ಟಾಯಿನ್ ನಿಮ್ಮ ನಿನ್ನ ಮೊಬೈಲ್ ಎನ್ನ ಓಯ್ ಗುಡ್ಡದಿಗೆ ನೇರ್ನಿ ಸಾರಿ ಬಡದಿ ನೇರ್ನ ಎಂಕುಲು ಎಂಕುಲು ಇಂಜನೆ ಪರೊಂದು ಎರೆಗ್ಲು ಉಪದ್ರ ಕೊರ್ಪುಜ ಉಪದ್ರ ಹೆಜ್ಜೆ ಎಂಕಲ್ಲ ಎಂಕುಲು ಪರೊಂದು ಪಾತಿ ಇದೆ ಪಂಡಿಲಕ ಇರ್ನ ಬಡಿದಿ ಬರ್ಪೇರಿ ಓಯ್ ತುಯ್ಯರೆ ಬರ್ಪೇರಿಗೆನಾ ತುಯ್ಯರೆ ಬರ್ಪೇರಿಗೆ ನಾನು ಎನನ್ ತೂವರ ಬರ್ಪುಜೇರು ಬೊಕ್ಕ ಅಲ್ಲೇನೆ ಏರ ತೂವರ ಬರೊಂದುಲ್ಲ ಸಜಿಪದ ಪಾರ್ಟಿ ಬೈದಿನ ಗೌಲಿ ಇಲ್ಲ ಅತ್ತಿ ಬೊಕ ಈ ನಮ್ಮನೆ ಪರೊಂದಿತ್ತನಾಂಡ ಅಕ್ಲೆ ಮೋಕೆ ಪುಟ್ಟನಾಂಡ ಎಂಚ ಎಂಚ ಅಕ್ಲೆ ಮೋಕೆ ಪುಟ್ಟನಾಂಡ ಎಂಚ ಓಕೆ ಬಿಟ್ಟುನು ಬೇಗರಡ್ಡು ಜೋಕುಲ್ ಬಿಟ್ಟುದ ಸಾವು ಓಕೆ ಬಿಟ್ಟುನಿಗೆ ಅಂಚ ಅತ್ತ ಬನ್ನಿ ಒಂಜಿ ಕಂಡನಿ ಬಡಿದು ಬಂಡ ಎಂಚ ಒಪ್ಪುಡು ಎಂಚೊಪ್ಪಡು ಎನ್ನಲಕ್ಕ ಒಪ್ಪುಡು ಎಲ್ಲ ಕುಡುಪುಡೆ ಎಲ್ಲ ಕತ್ತು ಕಂಕನಾಡಿ ಏನು ಅಡೆಗೆ ಬಾಡು ഞാൻ അഞ്ച പണ്ണത്ത് കണ്ടനി പൊടി ഏത് അന്നോനോട് ಗೊತ್ತುಂಡೆ ಗೊತ್ತುಂಡೆ ಕಣ್ಣನೆ ಬಿಡದಿ ಬಗ್ಗೆ ಆನ ಮುನ್ನೆ ಮತ್ತೆ ಪಾತೇರುವಳತ ಇದಕ್ಕೆ ನಾಲ್ ಮದ್ಮೆ ಅಲ್ಲಗ ಪಾತೇರುವಾರಿ ನಾಲ್ ಮತಿ ಮ್ಯಾತಿ ಜಪ್ಪ ಕಾಲಿ ರಡ್ಡೇ ಮತಿ ಮ್ಯಾತಿ ಹಾ ಸುರುತಾಯೆ ಸರತೆ ಬಂದೆ ಆಯನ ಮರತ್ತೆ పోయి ಬಕ ಕುಡ ಸೆಕೆಂಡ್ ಆಯೆ ಬರತೆ ಬಂದು ಆಯನ ರಡ್ಡ ದಿನಟೆ ಏನ ಮರತ್ತೆ పోయಪ್ಪ ಅಂಚ ಇತ್ತೆ ಕುಡಂಜಿ ಪೋತು ನಾಡೊಂದುಂಡು ಸುರುತ್ತ ಸರತಿ ಬೊಕ್ಕದ ಬರತಿ ಇತ್ತೆ ಮೂಜಿನೆತ್ತ ನಾಡೊಂದುಲ್ಲೇರು ಅಪಗೀರ್ ಪರತಿ ಎಂಚಿನ ಪ್ರಾಸ ಸೂಪರ್ ಆತನ್ ಅವು ಸುರೇಶ್ ಮಂಜೇಶ್ವರ್ ಇತ್ತೆ ಪಾಸ್ ಆಯ್ನ ಆತ ಅಂಚ ದೇ ನಾಯಿಗೆ ಈ ನಮ್ನೆ ಪರ್ಪರನಿಗಳು ಪರಂದ ಬೊರ್ಚಂದ ಸೀಕ್ ಬರ್ಪುಂಡಿ ಚಂದಿನ ಸೀಕ ಬರ್ಚಿ ಬೋಡಿತ್ತಿ ನಾನು ಒಂಜಿ ರಡ್ಡು ಉಪ್ಪಾಡು ಹೆಂಗ್ ರಡ್ಡು ದೇ ಜಾಸ್ತಿ ಪರಂದ ಶುಗರ್ ಬರ್ಪುಂಡು ಗೊತ್ತುಂಡೆ ಶುಗರ್ ಅಂದ ಬರ್ಪುಂಡು ಎಂಚ ಬರ್ಪುಂಡು ಗೊತ್ತುಂಡು ನಿಕ್ಲೆಗೆ ಶುಗರ್ ವಿಯರ್ ಅಲ್ದಕ್ಕ ಲಾರಿಡ್ ಬರ್ತಿ ಯಾ ನೈನ್ ಪನ್ನತ್ತು ಮಧುಮೇಹ ಮದುಮೆ ಅಯವಾಲ್ಗ ಕಾರಡೆ ಬರ್ತಿ ಯಾ ನೈನ್ ಪನ್ನತ್ತಪ್ಪ ಯಾ ಸಕ್ಕರೆ ಕಾಯಿಲೆ ಪನ್ನಾನ್ ಸಕ್ಕರೆ ಕಾಯಿಲೆ ಸಕ್ಕರೆ ಕಾಯಿಲೆ ಮತ್ತೆ ಟೆಸ್ಟ್ ಮಾಡ್ತಾರೆ ಬಾರಿ ಮಲ್ಲ ವಿಧಾನದ ಅಲಜ್ಜಿ ನಮ್ಮ ಬಡ್ಕೆ ಮೈತಿನ ಜಾಗಕ್ಕೆ ಪಿಜಿನ ಬತ್ತಿನ ನಾಂಡ ಆಯ್ತು ಶುಗರ್ ಒಂದು ಲೆಕ್ಕ ಒಂಜಿ ವೇಳೆ ಆ ಜಾಗೆಗೆ ಪಿಜಿನ್ ಬತ್ತಿಜಿರಾ ಎಂಚ ಒಂಜಿ ವೇಳೆ ಆ ಜಾಗೆಗೆ ಪಿಜಿನ್ ಬತ್ತಿಜಿರಾ ನಕ್ಕದು ತೂ ಓಡು ದೇ ഞാൻ അഞ്ചത്ത് പന്നി നിക്കളെ ഞാൻ കുർച്ചലനകല പാത്രം പട്ടാരെ പാത്രം നുല്ലര കദിച്ച ಕುರ್ಚಿಯಲ್ಲಿ ಆತ ಸಸರ ಮಂದು ಪಾತೇರೋಡು ಚೀರು ಕುರ್ಚಿಯಲ್ಲಿ ಒಂದೇ ಇಮ್ಮೆ ನಮ್ಮೆಲ್ಲ ಮಲ್ಲ ಕುರ್ಚಿಯಲ್ಲಿ ಆಮೇಲೆ ಕುರ್ಚಿಯಲ್ಲಿ ಏನೇಂಡತ್ತ 7 ಲಕ್ಷ ದಿಕ್ಕದಿಜ 7 ಲಕ್ಷನಾ ಇಂಚೆ ಈಜಂತ ಅಮ್ಮೆ ಒಂದಿನ ಟೈಟ್ ಅದು ರೋಡ್ ಕ್ರಾಸ್ ಮಾಡ್ಬಿಡಾಗ ಬ್ಯಾಂಗ್ಳೂರ್ದ ಬಸ್ ಹಾಕೊಂಡು ಹೋಗಿ ಹಾಕೊಂದು ಮಂಡೆ ಕೊಂಚ ಎಲ್ಲೇ ಬೆಟ್ಟಾದೀನಿ 7 ಲಕ್ಷ ಇನ್ಸೂರೆನ್ಸ್ ಸಿಗುತ್ತನು 7 ಲಕ್ಷ 7 ದಿನೊಟ್ಟೆ ಖಾಲಿ ಆತುಂಡು ಅಂಚ ಇಮ್ಮೆ ನಮ್ಮಿರ್ಗೆ ಏರ ಮಂಗೆ ಅಂತೇರು ಬಸ್ದಾಗಿನತ್ತ ಈ ಸೆಂಟ್ರಲ್ ರೈಲಿಗೆ ತಾಗು ರೈಲಿಗೆ ಒರೆಸಿನ ನನ್ನ ಕಮ್ಮಿಡ್ದು ಕಮ್ಮಿ ಮುಪ್ಪಾಂಡಲ ತಿಕ್ಕೋದು ಇತ್ತೆ 30 ತಿಕ್ಕಿಂಡೆ ಮುಪ್ಪೋಡೆಗ ఆయన ಒಪ್ಪನೆ ದಿಕ್ಕಿದಿಚ್ಚು ಆದ ಪಾತ್ರ ನಿಲ್ಲರಿ ಈ ಜನ ಇಮ್ಮೆ ಅಮ್ಮಿರ್ಬೋದು ಅಡ್ಡಾಡುಂದಿನಿ ರೈಲಿಗೆ ತಾಗರೆ ಪುನಃ ಬೀಸರು ಹೊಡಿತೀನಿ ಮಂಡೆ ತಿಕ್ಕದಿನ ಹೆಚ್ಚಿ ಅರ್ನ ಪಪ್ಪಗ ಮಂಡೆಜ್ಜ ಮಂಡೆ ಎತ್ತಿನಿಂದ ರೈಲಿಗೆ ತರಗೊರೆ ಆ ಮಂಡ್ಯದ ಮಿನಿ ಮಕ್ಕರ್ ಕೇಂಡೇರಿ ಅರ್ನ ಮರಣದ ಗಮ್ಮತ್ತು ತೂತೊಡೀರಿ ಗಮ್ಮತ್ತ ದಾದಿ ಮಂಡ್ಯ ಜತೆ ಕಾಲಿ ಜೀವನೆ ಒಂಜಿ ಮುರುಮುನಿದ ಮುಟ್ಟೆ ಕಟ್ತದಿ ಲಗಾತ ಅವು ಗಮ್ಮತ್ತುಂಡ ಮರಣ ಪುರ ಜನ ಸೇರ್ದಿನಿ ಎಂಚಿನ ಜನ ಸೇರ್ದಿನಿ ಮತ್ತು ನಾ ಮಂಡ್ಯಜ್ಜಿ ನೀರ್ ಬಿಟ್ರೆ ಒಕ್ಕ ಎಂಕುಲ್ ಲಲ್ತ ಕಲರ್ಸ್ ಪೋಯ ಅಕಲ್ ಮಂಡ್ಯ ಸೀಸನ್ ಮಂಡ್ಯಜ್ಜಿ ನರಮಾನಿನ ಮಂಡ್ಯ ಒಂಜಿ ಮೊಲ್ಲ ರಕ್ಕಸನ ಮಂಡ್ಯ ಕೊಡ್ತೀನಿ ಒಕ್ಕ ರಕ್ಕಸನ ಮಂಡ್ಯ ದೀಯ ಇದು ಎಂಕಲ ನೇಲ್ಯ ಕುಟುಂಬತೆ ರಕ್ಕಸೇರ್ ನಕಲ ಕುಟುಂಬತೆ ನೇಲ್ಯ ಕುಟುಂಬ ಒಂಜಿ ಜನಲ ನೀರ್ ಕೋರ್ ಎದುರು ಬರ್ಬುಜಟ ಹೌದಾನೆ ಮಂಡ ಸೈದಿನ ಅಮ್ಮೆರಂಡಲ ಜೈದಿನ ರಕ್ಕಸೆ ಅಂಚ ನೀರ್ ಕೊರ್ರೆ ಹೊರಲ್ಲ ಬರ್ಬುಜ ಕೆಲವು ಎಂಗ್ಲ ಕುಟುಂಬದ ದೂರದಿಲ್ಲದ ದೂರ ಹೊಡ್ದಿ ಆ ನೆತ್ ತುಳಸಿದ ಕೋಟಿಟ ನೀರ್ ರಟ್ಟದು ಹೋತಿತ್ತು 5 ಬಕ್ಕೊಂಡತಿ ಸತ್ಯ ಬನ್ಪೆ 6 ಜನ ಆ ರಕ್ಕಸನ ಮಂಡೆ ನೀರು ಕೊಡ್ದು ರಕ್ಕಸನ ಮಂಡೆ ಬೊದುಲ್ದು ರಕ್ಕಸನ ಮಂಡೆ ಪೋದು ರಾಕೇಶ್ನ ಮಂಡೆದಲ್ಲ ಐದಕ್ಕ ಮನದಾನಿ ಅಂಕುಲ್ ಮಂಡೆ ಲಲ್ತ ಕಲರ್ಸ್ ಕೊರ್ರೆ ಪೋಯ ಅಕಲ್ ಮಂಡೆ ಇದು ನಮ್ಮ ಮಂಡೆ ಅಲ್ಲ ರಾಕೇಶನ ಮಂಡೆ ನಮಗೆ ಬೇಡ ಅಂದೆ ಅಂದಿ ಅತ್ತಿ ಇತ್ತ ಇರ್ನ ಪಪ್ಪಗ ಮಂಡೆಜ್ಜ ಅಂಡತೆ ಅರ್ನ ದಲ ಉಪದ್ರ ಇತ್ತನಾ ಉಪದ್ರ ಪಪ್ಪನ ಉಪದ್ರದಲ್ಲಿ ಇದ್ದಾನೆ ಲತ್ತ ಕಲರ್ಸ್ ದಕ್ಲ ಜೋರು ಉಪದ್ರ ಮಂಡೆ ಕೊಡಿ
ಅದೇ ಆಂಡಲ ನಿಕುಲು ಈನ ಪರ್ದು ಪುರ ಬೈತಾರ ಪರ್ಪುನ ಮಣ್ಣು ಮಾಡ್ಲಿ ಇಮೇನು ಇಂಗ್ಲೆಂಡ್ ಫ್ರೆಂಡ್ ಡಿಸ್ಚಾರ್ಜ್ ಮಾಡ್ಲಿ ಟೆಂಪೋಡ್ ಕಡಪುರ್ಲಿ ಟೆಂಪೋಡು ಎಂಚಿನಿ ಟೆಂಪೋಡ್ ಕಡಪುರ ನಿಕುಲ್ ತಲ ಕನಕದ ಡಿಪ್ಪೋ ಬೈದಿನ ಟೆಂಪೋಡ್ ಕಡಪುರ ಡಿಸ್ಚಾರ್ಜ್ ಮಾಡ್ಲಿ ಡಾಕ್ಟರ್ ಒಳ್ಳೆ ಡಾಕ್ಟರ್ ಲೆಪ್ಪಲೆ ಏ ಅಣ್ಣ ಡಾಕ್ಟರ್ ಇದ್ದೇರಿ ಡಾಕ್ಟರ್ ಅಮೆರಿಕಾಗ ಓದಿರು ಅದಕ್ಕೆ ನೀ ಡಾಕ್ಟರೇಟ್ ಪದವಿ ತಿಕ್ಕ್ಯಾರ ಡಾಕ್ಟರೇಟ್ ಬಂದ ದಾದ ಡಾಕ್ಟರೇಟ್ ಬಂಡ ಡಾಕ್ಟರೇಟ್ ಬಂಡ ಒಂಜಿ ಡಾಕ್ಟರ್ ಉಪ್ಪೇರು ಅರೆ ಒಂಜಿ ಈತ್ ಬಂದ ರೇಟ್ ದಾದ ಪಾತೆರಿ ಕುರ್ಚಿ ಎಲ್ಲ ದಾಯಿ ಗಲೀಜಿ ಪಾತೆರು ನಿಕುಲು ನೇ ಈರು ನರ್ಸ್ ಡಾಕ್ಟರ್ ಕೇಬಲ ಪಾತೆರೆ ಬಲ್ಲಿ ನರ್ಸ್ ಲಗ ಪಾತೆರು ಅಧಿಕ ಪ್ರಸಂಗ ಬಾತಿರ್ಚು ನರ್ಸ್ ಲಕ ಬಾತಿರ್ಲೇರು ಅದೇ ನಿಕುಲು ನರ್ಸ್ ಬಂದ ದಾದನ್ನೇ ನೀರಿ ನರ್ಸ್ ಬಂದದ ದವೆ ಬೊಲ್ದು ಪಾಡು ಒಂದು ಮಾಸ್ತಿ ಲಕ ತಿರ್ಗುನೊಂಜ ನರ್ಸ್ ಮಲ್ಲ ಅದು ಇತ್ತೆ ನರ್ಸ್ ಬಂಡ ನಿಕ್ಲಿಗೆ ಮಾಸ್ತಿ ಲಕ್ಕತ್ತೆ ఇంకలు ఇంచ నర్సు నకులు ఇంచ నర్సు లెక్కనే పాతిరుడు అతే అవి యాల నర్సు లెక్కనే పాతిరువే అతే నిక్లే దాదాన సీక్ సంకట బత్తనాడ నిక్లే నీ ఇల్ల దక్కులు కంతదు హాస్పిటల్ అడ్మిట్ వన్ పేరు నిక్లేను ఎంకులు ఏతు షోకు ఆరైకే మలిపి ಆರೈಕೆ ಎಂಚ ಮಲ್ಪ ಬಂಡ ನಿಕ್ಲ ಪೀ ಪಡಿಕೆ ಸನ ಎಂಕುಲ ಈ ನರ್ಸ್ ನಕ್ಲೆ ದೆಪ್ಪುನಿಯೇ ಕೆಲವೇರು ನರ್ಸ್ ನಕ್ಲೆಗೆ ಸಿಸ್ಟರ್ ಅಂತ ಬಂದ್ಪೇರು ದಾಯ ಬಂದ್ಪೇರು ಗೊತ್ತಂಡಿ ಸಿಸ್ಟರ್ ಬಂಡ ಅಕ್ಕನ ಮೆಗ್ದಿಯ ದಾನ್ನ ಬಂದು ದೇ ಅಕ್ಕನ ಮೆಗ್ದಿಯ ದಾಯ ಬಂದ್ಪೇರು ಒಂಜಿ ಸೀಕಿದಾಕ್ಲೇನು ಇಲ್ಲದ ಸ್ವಂತ ಅಕ್ಕ ಮೆಗ್ದಿನಕ್ಲು ಎಂಚ ಮೋಕಿರ್ ತೂಪೇರ ಅವಿರ್ದ ಜಾಸ್ತಿ ಎಂಕುಲ್ ನಿಕ್ಲೇನು ತೂಪೆ ಇತ್ತೆ ಇಂಜಿನ ಪಂಡರೀರು ನರ್ಸ್ ನಕ್ಲು ಇಂಜ ದುರ್ಸು ನಕ್ಲು ಪುರ ಪನ್ಪರದೆ ನಿಕ್ಕಲು ದೇ ನರ್ಸ್ ಪಂಪಿನ ಪದದ ಅರ್ಥ ಗೊತ್ತುಂಡೆ ನಿಕ್ಲೆಗೆ ಎನ್ ಪಂಡ ನರ್ಸರ್ ಯು ಪಂಡ ಯೂನಿವರ್ಸಲ್ ಆರ್ ಪಂಡ ರೆಸ್ಪಾನ್ಸಿಬಲ್ ಎಸ್ ಪಂಡ ಸ್ಮಾರ್ಟ್ ಈ ಪಂಡ ಎಜುಕೇಟೆಡ್ ಒಂದು ಮಾತ ಗುಣ ಇತ್ತು ನಾನೇ ನರ್ಸಿಂದ ಆಪಿನಿ ಅರ್ಥ ಅಂಡ ನಿಕ್ಲೇಬೋದು ಪಾತಿರತೆ ಎಂಕ್ ಮರ್ಲಿ ಓದ್ಬೋದು ಅರೇನ್ ಪಂಡರತ ನಿಕ್ಲು ಎಂಜ ಮಂದಿ ಮಾಸ್ತಿ ಬಂದು ಆರ್ ಏತೆಡ್ಡ ನರ್ಸು ಗೊತ್ತುಂಡ ಎನ್ನ ಏತು ಪೊರ್ಲುಡು ತೂತೇರು ಗೊತ್ತುಂಡ ಯಾನ್ ರಡ್ಡು ದಿನ ಸೈಬ ಮಲ್ಲೆಜ್ಜಿ ಇನ್ನೇ ಸೈತಿನಲ್ಲ ಮಲ್ಲೆಜ್ಜಿ ಹೆಂಗ್ ಗೊತ್ತುಂಡ ಏ ನರ್ಸ್ ನಕ್ಲೇನ ಆತು ಸಸರ ಮಂತ್ ಪಾತೆರ ಬಲ್ಲೆ ಅವ ಈ ಎಂಜಿನ ಬಂಡಿನಿ ಒಂದು ಪಾರ್ ದಿನ ಮಾಸ್ತಿ ನರ್ಸ್ ನಕ್ಲು ಈ ದೇಶದ ಆಸ್ತಿ Comedy Premier League.